ನಮಸ್ತೆ ಮಾತೆರೆಗ್ಲಾ ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೆರೆಗ್ಲಾ ಸ್ವಾಗತ. ಇನಿ ಕಾಂಡೆ ಲಕ್ಕುದು ತೂನಗ ನಮ್ಮ ಜಾಲ್ಡೆ ನವಿಲುಂಡು. ನವಿಲುನ್ ತೂನಗ ಖುಷಿ ಆಂಡ್. ಅಂಚ ಒಂಜಿ ನವಿಲ್ದೊಟ್ಟಿಗೆನೆ welcome ಮನ್ಪುಗ ಪಂಡುದು ವಿಡಿಯೋ ಮಂತೊಂದುಲ್ಲೆ. ಯಾನ್ ಇಂಚಿ ಇಕಾರ ವಿಡಿಯೋ ಮನ್ಪುನಗ ಇಕ್ ದಾದನ ಸೌಂಡ್ ಆಂಡ ದಾದನ ಅವು ಅಂಚಿ ಮಿತ್ತ್ ಬಲಿಪೆರೆ ತುಂಡು ಗುಡ್ಡೆದಂಚಿ ಅಂಚ ದೂರಡ್ದೇ ಉಂತೊಂದು ವಿಡಿಯೋ ಮಂತೆ. ಈ ನವಿಲ್ ಹಿಡ್ದಲ ನನೊಂಜಿ ಆಣ್ ನವಿಲುಂಡು. ಐತ ಗರಿ ಪೂರ ತೂಯೆರೆ ಬಾರಿ ಪೊರ್ಲು. ಉಂದು ಆ ಟಾಂಕಿದ ಮಿತ್ತ್ ಕುಲೋಂದಿಪ್ಪುನು ಇನಿ ದಾದನ ನಮ್ಮ ಜಾಲ್ಗ್ ಬೈದುಂಡು. ತೂದು ಮಾತ್ರ ಕಾಂಡೆ ಮಸ್ತ್ ಖುಷಿ ಆಂಡ್. ತುಲೆ ನಮಕಿನಿ ಕಾಂಡೆ ಚಾಗ್ ಇಂಚ ಮಂತುದಿನಿ. ನಮ್ಮ ಚಾ ಪೂರ ಪರ್ದಾಂಡ್ ಬಂದ ಬತ್ತದಿತ್ತುಂಡು ಅಂಚ ಬಟ್ಟಲ್ಡ್ ಇಂಚ ಮೈತುದಿನಿ. ಓ ಓ ಓ ಇರ್ ಚಾ ತಿಂಡಿ ಬಾಲೆ ಪರ್ತಿಜಲ್ ನನ ಪರೋಡಾತೆ. ತುಲೆ ಮೂಲು ಪೇರ್ ಬೆಚಾಂತಿತ್ತೆ ನನ ಅಲ್ಲೆಗ್ ತಿಂಡಿ ಕೊರೊಡಾತೆ. ಅಂಚಿನೆ ಕಾಂಡೆ ಚಾಗ್ ಇಕ್ ಚಟ್ನಿ ಕಡೆದಿತ್ತೆ. ಅಂಚ ಬೊಕ ಇತ್ತೆ ಮೂಲು ಬೇಗ ಬೇಗನೆ ನಮಕಿನಿ ಬಂಗುಡೆ ದೆತ್ತಿತ್ತ. ಬಂಗುಡೆ ಫ್ರೆಶ್ ಉಂಡು. ಇನಿ ರೇಟ್ಲ ಜಾಸ್ತಿ ಬಂಗುಡೆ 300 ರೂಪಾಯಿ ಕೆಜಿಗ್. ಅಂಚ ಒಂಜಿ ಕೆಜಿ ದೆತೊನ್ನಿ ಸಾರ್ ಮಿನಿ ಮನ್ಪೊಡುಂದು. ತುಲೆ ಎನ್ನ ಮೀನ್ದ ಸಾರ್ ಕೊದಿಂಡು. ನೆಕ ಮೀನ್ ಪಾಡ್ದಿಜಿ, ನನ ಪಾಡೊಡಾತೆ. ಮೀನ್ದ ಸಾರು ಸೋಕು ಕೊದಿಂಡುಂಡತೆ. ನೀರುಳ್ಳಿ ಪೂರ ಸೋಕು ಬೇಯ್ಪುಂಡು. ಐಕ್ ಯಾನ್ ಒಂಚೂರು ಜಾಸ್ತಿ ಕೊದಿಪಾವುನು. ಬಂಗುಡೆ ಮಾತ್ರ ಬಾರಿ ಶೋಕಿತ್ತುಂಡವೆ. ಕಾಯಿ ಪೆರೆ ಪೋಯಿಜಿನಿ. ಕಾಯಿ ತಂಡ ಸಾರು ಒಂತೆ ಆಪುಂಡು ಪಂಡುದು ಕಾಯಿ ಪೆರೆ ಪೋಯಿಜಿ. ಒಂಜಿ ಕೊತ್ತಂಬರಿದ ಸೊಪ್ಪು ಪಾಡ್ಗ. ಇನಿ ಎನ್ನ ಕಜಿಪು ಪೂರ ಬೇಗ ಆಂಡವೆ. ನುಪ್ಪುಲ ಆಂಡ್ ಉಂದೆ ನುಪ್ಪುಲ ಆಂಡ್. ಇನಿ ಬೇಗ ಆಂಡ್ ಪಂಡ ಟೈಮ್ ತೋಜ್ಪಾವೆ ನಿಕ್ಲೆಗ್. ಏತ್ ಬೇಗ ಆಂಡ್ ಪಂಡ. ಏಪಲ ಒಂಜಿ ಒಂಜರೆ ಕಾಪುನವು. ಇನಿ 12 ಗಂಟೆಗ್ಲ 5 ನಿಮಿಷ ಉಂಡು. ತುಲೆ ನಮೈತೆ ದೂರ ಪಿದರ್ದಿನಿ ಪಂಡ ಎನ್ನ ಬಂಗಾರಿಗೆ ಡ್ರೆಸ್ ಆವೊಡು ಪಂಡ ಬರ್ತ್ಡೇ ಲಂಜಿ 9 ತಾರೀಕಿಗೆ ಬರ್ತ್ಡೇ. ಅಂಚ ತುಲೆ ಬ್ಯಾಗ್ ಪಾಡೊಂದು ಆರೆ ಪಿದಡ್ನಿಗೆ. ಅವು ಬ್ಯಾಗ್ ಬೊರ್ಚಿ ಪಂಡ ಅರೆಗ್ ಗೊಬ್ಬೆರೆ ಕೊಡ್ತೀನಿ. ಐನ್ ಐನ್ ಪತ್ತೊಂದು ಆರೆ ಪೋಪುನಿಗೆಲೆ ದಿಯರ ಪಂಡಲ ದೀಪುಜೇರು. ಎನ್ನ ಬ್ಯಾಗ್ ಕೊರಂಡ ಅವು ಮಲ್ಲ ಆಪುಂಡು. ನೆಲ್ಲಿ ಉಂಡತೆ ಐಕ್ ಆರೆ ಪತ್ತೊಂದು. ಬಾಯ್ ಮನ್ಪ್ಲೆ ಬಾಯ್. ಎಂಕ್ಲು ಇತ್ತೆ ಪೇಂಟ್ ಹಿಡ್ದು ಬತ್ತಿನಾತ್ರವೇ. ಬನ್ನಗನೆ ಮೂಜಿ ಕಾಲಾಂಡ್. ಬಾಲೆಗ್ಲ ನಿದ್ರೆ ಬತ್ತಿ ಇತ್ತನ. ಅಂಚ ಜೆತ್ತೇರಿತ್ತೆ ಬಾಲೆ. ಅಂಚ ಬೊಕ ಡ್ರೆಸ್ ಪೂರ ದೆತೊಂದು ಬತ್ತೆ ಯಾನ್. ಡ್ರೆಸ್ ಒಂಜಿ ಫ್ರಾಕ್ ದ ಲೆಕ್ಕ ಬಾಲೆಗ್ ದೆತ್ತೀನಿ. ಬೊಕ್ಕ ಒಂಜಿ ಇಂಕೊಂಜಿ ಚೂಡಿದಾರ್ದ ಸೆಟ್ ದೆತೊಂಡೆ. ಅಂಚ ಸೀದಾ ಪೋನಗನೆ ನಮ್ಮ ದೇವಸ್ಥಾನಗ್ ಪೋಯ, ಈಶ್ವರ ದೇವಸ್ಥಾನಗ್. ಅಲ್ಪ ಒಂಜಿ ಬಾಲೆದ ಲೆಕ್ಕ ರುದ್ರಾಭಿಷೇಕ ಕೊರ್ಕ ಪಂಡುದು ಅಲ್ಪ ಕೊರ್ದು ಬೊಕ ಇನಿ ವನಸ್ ಪೂರ ಇತ್ತುಂಡು. ಅಂಚ ವನಸ್ ಪೂರ ಮಂತುದು ಅಲ್ತ್ ಬತ್ತ ಬೊಕ ಒಂಜಿ ಅಲ್ಪನೆಂಜಿ ಶಾಪ್ ಇತ್ತುಂಡು. ಅಡೆಗೆ ಪೋದು ಡ್ರೆಸ್ ಪತೊಂದು ಬತ್ತ. ಡ್ರೆಸ್ ಎಡ್ಡೆ ಉಂಡು ಅಲ್ಲ. ಅಂಚನೆ ತೋಜ್ಪವೆ ನಿಕ್ಲೆಗ್. ತುಲೆ ಬಾಲೆದ ಡ್ರೆಸ್ ಅಲ್ಲೆಗ್ ಎಡ್ಡೆ ತೋಜುನಿ. ಯಾನ್ ಅಲ್ಪ ಪಾಡ್ದು ತೂಯೆ. ಪಂಡ ಎಂಕ್ ಬೇತೆ ಅಲ್ಪದಲ ಆತ್ ಸೆಲೆಕ್ಷನ್ ಸರಿ ಆಯಿಜಿ. ಐಕ್ ಉಂದೊಂಜಿ ದೆತೊಂಡೆ ಯಾನ್. ಬೊಕ್ಕ ಪಂಡೆರ್ ಅಲ್ನ ಪೊಪ್ಪ ಬೇತೆ ಯಾನೊಂಜಿ ದೆಪ್ಪೆ ಐತೆ ನೆನ್ ದೆಪ್ಪು ಪಂಡೆರ್. ಯಾನ್ ತೋಜ್ಪೆ ಅರೆಡ ಪಾಡ್ದು. ಅಲೆಗ್ ಸರಿ ಆಪುಂಡು ಗೊತ್ತಂಡೆ. ಇಂಚಿನ ಕಲರ್ಲ ಇಜ್ಜಿ ಅಲ್ಡ. ಅಂಚ ಬೊಕ್ಕ ಒಂದೊಂಜಿ ಎಂಕೊಂಜಿ ಟಾಪ್ ದೆತೊಂಡೆ ಫುಲ್ ಸೆಟ್. ಪಂಡ ಶಾಲ್ ಉಂಡು ನೆಟ್ಟವೆ. ಇಜಿನ ನಮ್ಮ ಶಾಲ್ ಬೇತೆ ಪ್ಯಾಂಟ್ ಬೇತೆ ಪೂರ ಪಾಡೊಡತೆ ನಿಕ್ಲೆಗ್. ದೂರದ ಪ್ಯಾಂಟ್ ತೋಜ್ಪ. ಉಂದೆ ಇಂಚ ಉಂಡು ತುಲೆ. ಬೊಕೊಂಜಿ ಶಾಲ್ ಉಂದೆ. ಉಂದೊಂಜಿ ಪ್ಯಾಂಟ್ ಇಂಚ. ಅಂಚೆನೆ ಒಂಜಿ ಐಬ್ರೋಸ್ ಲ ಮಂತೊಂದು ಬತ್ತೀನಿ ನಮ್ಮ ತುಳಸಿ ಪಾರ್ಲರ್ಡ್. ಅವ್ಲು ಐಬ್ರೋಸ್ ಪೂರ ಶೋಕ್ ಮನ್ಪಿರ್ತದೆ. ಅಂಚ ಯಾನ್ ಅವೆ ಎಂಕ್ಲೆಗಿತ್ತೆ ನನ ಎಲ್ಲೆದ ಒಂಜಿ ಎಲ್ಲಂಜಿ ಸುಬ್ರಹ್ಮಣ್ಯಗ್ ಪೋಯೆರೆ ಉಂಡು. ಪಂಡ ಬಾಲೆದ ಕುಜಲ್ ದೆಪ್ಪದಿಜತೆ. ಬೊಕ ಎಲ್ಲಂಜಿಗಳಿಗೆ ವರ್ಷ ಆಪುಂಡು. ಆನಿ ದೆಪ್ಪವುಲೆಕ ಇಜ್ಜಿ. ಅಂಚ ಎಲ್ಲೆದ ಎಲ್ಲಂಜಿ ಪೋದು ದೆಪ್ಪವೊಂದು ಬರೊಡು. ಅಂಚ ಎನ್ನ ಮಾಮಿಗ್ಲ ಫೋನ್ ಮಂತೆ ಬರ್ಪರ ಅಂದಂದು. ಅರೆಗ್ ತೀರುಚಿಗೆ ಬರಿಯರೆ. ಅಂಚ ಅಮ್ಮ ಬರುವೆರ್. ಅಮ್ಮ ಒಟ್ಟಿಗೆ ಪೋಡತೆ. ಅಪ್ಪಗ್ ಬೇಲೆ ಉಂಡತೆ. ಬೇಲೆ ವಾರದೆಡೆ ಅಂಡ ಒಂಜಿ ಬೇಲೆ ಪೋವಂದೆ ಆಪುಜಿ. ಅಂಚ ಮಾಮಗ್ ಆಪರೇಷನ್ ಪೂರ ಆತನತೆ ಪಂಡರೇಗ್ ಕೈಕಾರ್ ಪೂರ ಇತ್ತೆ ಪಿಜಿನರಪುನ್ಗೆ ಅಂಚ ಆರ್ ಬರ್ಪುಜಿಂದೆ ಪಂಡೇರು ಅಂಚ ಇಂಕ್ಲೆಗ್ ಇತ್ತೆಲ್ಲ ಅಂಚಿ ಕಾಂಡೆ ಬೇಗ ಪೋಡವೆ ಪಂಡ ಅಶ್ಲೇಷ ಪೂಜೆ ಪೂರ ಉಂಡು ಅಂಚ ಮುಲ್ತುರ್ದು ಜೋಕ್ಲೆನ್ ಲಕ್ಕದು ಪಿದಾಡ್ಪೋಣನೆ ಬಂಗ ಎಂಕುಲು ಒಂಜೆ ದುಮ್ನಾನಿ ಪೋಪುನಿಂದಿತ್ತ ದುಮ್ನಾನಿ ಪೋಪುನಲ ರಗಳೆತೆ ಪಂಡ ಇಕ್ ಎಲ್ಲಂಜಿ ಪೋಯಿ ಇಂದು ಮುಲ್ತು ಕಾಂಡೆ ಬೇಗ ತೂಕ ಇಂಚಿನ ಆಪುಂಡು ತುಲು ಇತ್ತೆ ಬನ್ನಾಗ ಮೆಂತೆ ಸೊಪ್ಪು ಪತ್ತೊಂದು ಒಂಜಿ ಎರಡು ದಿನ ಮೀನು ಬೊರ್ಚಿಂದು ಇತ್ತೆ ನೆನ್ನೊಂಜಿ ಸೊಪ್ಪು ಮನ್ಪೊಡು ಒಂದೊಪ್ಪು ತೂಲಿಗೆ ಅವ್ಲು ಫ್ರೆಶ್ ತೋಜೊಂತುಂಡು ಮೂಲನ ಬಾಡ್ಲೆಕ್ ಉಂಟು ಇತ್ತೆ ಬೇಗ ಮನ್ಪೊಡು ನೆನ್ನಂದು ಯಾನ್ ಸೊಪ್ಪು ಅಜಪ್ಪುಗಂದು ಪಂಡ ಬಾಲೆದೊಟ್ಟಿಗೆ ಒಂಚೂರು ಜೆತ್ತಂಡ ನಿದ್ರೆ ಅಡೆಗೆ ಬಯ್ಯ ಅನ್ನಲ್ಲ ಗೊತ್ತಾವಂದು ಅಂಚ ನನ್ನ ಜೆತ್ತಂಡ ಆವಂದು ಪಂಡದು ನಾ ಜಪ್ಪುಗಂದು ಬತ್ತೀನಿ ಅವ್ಲುಂಡತೆ ಫ್ರೆಶ್ ಇತ್ತು ಸೊಪ್ಪು ಮೇಲ್ಡದ ಮೇಲ್ದ ಒಂಚೂರು ಚೂರು ಎಡ್ಡೆ ಉಂಡು ಈ ಕಟ್ಟದ ಉಲೈ ಉಲೈ ಉಂಡತಿ ಒಂಥರ ಬಾಡದ ಲೆಕ್ಕ ಆತನವೇ ಇಂಚಿನ ಅಂದು ಗೊತ್ತಿಜ್ಜಿ ಮಿಕ್ಸ್ ಮಂತ್ ಕಟ್ಟದೇರದ ಅಂದು ಗೊತ್ತಿಜ್ಜಿ ತೂಲೆಗಿಂದೆ ಸೊಪ್ಪು ಮಾತ್ರ ಶೋಕಿತ್ತಂಡ ಎಡ್ಡೆ ಆಪ್ನಿ ಬಾಡ್ದನ ಇತ್ತಂಡ ಆಯ್ತಾ ರಾಮಾಯಣ ತೂನಾಗನೆ ಸೊಪ್ಪುದ ಮಾತ ರಾಮಾಯಣ ಅತ್ತ ದೇಹ ಗೆಡ್ಡೆ ಅಂದಾತಿ ಎನ್ನ ಮಗಕ್ಲದ ಲಕನತಿ ಜಿತೆ ಬರ್ಪುನಲ ಕೊಡ್ತಾ 4 ಗಂಟೆ ಒಂದು ಬತ್ತನು ಮ್ಯಾಗಿ ಪತ್ತೊಂದು ಬತ್ತೀನಿ ಕಾಲೇಜ್ ನೇನಾಗ ಸಮೋಸ ಅತ್ತನ ಪಪ್ಸ್ ಮಿಂತ ತಂಡಲ ಪತ್ತೊಂದು ಅರ್ಪೇನಿ ದಾಲ ಕನತ್ತಿಜಿ ಇನ್ನು ಮ್ಯಾಗಿನೇ ಮನ್ಪುಗ ಅಂತ ಮ್ಯಾಗಿಗೆ ಎಪ್ಪಲ ಏನು ತರಕಾರಿ ಮತ್ತು ಪಾಡುವೆ ಇಂಚಿನ ಬೀನ್ಸ್ ಕ್ಯಾರೆಟ್ ಪೂರ ಇನಿ ದಾಲ ಪಾಡುಜಿನಿ ಖಾಲಿ ಮನ್ಪು ಪುರ್ಸೊತ್ತುಲಜ್ಜಿ ಮನ್ಪುಲೆ ಮನ್ಪುನ ಆತು ಒಂದೊಂಜಿ ರಪ್ಪ ಆವೊಡಿತೆ ಇಂಕ ಸೊಪ್ಪು ದಂಡದಿ ಏಪಲಂಚಿನಿ ರಾಮಾಯಣನೇ ಅಪ್ಪುನಿ ಗೈನಾಚ ಕೊಡುತ್ತಾ ಉಂದು ಮಾತ್ರ ಮೆಂತೆ ಸೊಪ್ಪು ಒಂತೆ ಕೈಪೆ ಬೆಲ್ಲ ಪೂರ ಪಾಡ್ದು ನೆಕ್ ಸಾಂಬಾರ್ದ ಪೊಡಿ ಪಾಡ್ದು ಮಂತ್ ನಮ್ಮ ಸಾಂಬಾರಿಗೆ ಪೊಡಿ ಮನ್ಪತಿ ಅಂಚ ಪಾಡ್ದು ಮಂತುಂಡ ಶೋಕ ಸುಕ್ಕ ಮಂತುಂಡ ರಪ್ಪ ರಪ್ಪ ಒಂಜಿ ಸೊಪ್ಪುನು ಒಂಜಿ ಅಜಪೊಡು ತುಲೆ ಮ್ಯಾಗಿ ದೀಯೆ ಎಂಚಿನ ಪಂಡ ಇತ್ತೆದ ಜೋಕ್ಲೆಗ್ ಏತ್ ನಮ್ಮ ಏತೇ ಶೋಕು ತಿಂಡಿ ಮನ್ಪಡು ಅಂಡ ಈ ಮ್ಯಾಗಿದ ಎದುರು ಉಲ್ಲತ್ತವೆ ಅವು ಒಂಜಿ ಇಂಚಿನ ಟೇಸ್ಟ್ ಒಂದು ಗೊತ್ತಾಪ ಜಕ್ಲೆಗ್ ಚೂರು ಬೇಯ್ತ ಆಯಕ್ಕ ಪೊಡಿ ಪಾಡ್ಗ ಅಂದ್ ಅಂಚನೆ ಒಂಜಿ ಚಾಲ ಕುದಿಯಾಡ್ ಪಂಡ ದೀನಿ 4 ಗಂಟೆದ ಒಂಜಿ ಚಾನ ಒಂಜಿ ಪರಜ್ಜಿ ಉಂಡತೆ ಎಂಚಿನ ಹೆಜ್ಜೆ ಎಂಚಿನ ಹೆಜ್ಜೆಯಿಂದ ಆಪುಂಡು ತುಲೆ ಎನ್ನ ಮಗಕ್ಕಿತ್ತೆ ಬನ್ನಾಗ ಮ್ಯಾಗಿ ಒಂಜಿ ರೆಡಿ ಆಂಡವೆ ಉಂದೊಂಜಿ ರಸ್ಕು ತುಲೆಗೆ ಏತ್ ದಪ್ಪ ಅಂದ್ ಉಂದು ಬಾರಿ ಟೇಸ್ಟ್ ಅವೆ ಚಾಗ್ ಮುರ್ಕದ್ ತಿನಿಯರೆ ಅಂಚ ತಿತೊನ್ನಿ ಕೋಡೆ ಎನ್ನ ಹಸ್ಬೆಂಡ್ ಪತೊಂದು ಐತೇರು ಇನ್ನಿತ್ತ ದಾದ ಗೊತ್ತುಂಡೆ ಕಾಂಡೆ ಜೋಕುಲು ಪೋಪುನ ಪೊರ್ತುಡೆವೆ ಮಲ್ಲ ಒಂಜಿ ಗೋಳಿದ ಮರ ಅಲ್ಪ ಬೂರ್ದಿತ್ತಿನ್ಗೆ ಗಾಳಿಗ್ ಎನ್ನ ಹಸ್ಬೆಂಡ್ ಅಂಚಿ ಪ್ಯಾರೆ ಅಂಚ ಪೋದು ಬನ್ನಾಗ ಪನೊಂತೇರು ನೀವು ಎಲ್ಲಿ ಒಂಜಿ ಗೋಳಿದ ಮರ ಬೂರ್ದು ನುಂದು ಅಂಚ ಜೋಕುಲು ಪೋಪುನ ಪೊರ್ತುಡ್ಲ ಜೋಕುಲು ಬರ್ಪುನ ಪೊರ್ತುಡ್ಲ ಸರಿ ಗೊತ್ತಾಪುಂದು ತೋಜಂಡು ಅಂಚೆ ನೀತೆ ಬರ್ಪುನ ಪೊರ್ತಾಂಡ್ ಕತ್ತಲೆ ಪಾಡ್ದನವೆ ಬಿದೈ ತೋಜ್ಪಾವೆ ನಿಕ್ಲೆ ಈತ್ನೇಟ ಆತ್ ಮಲ್ಲ ಮೋಡ ಪಾತ ಪಾರ್ದಿಜ್ಜಂಡವೆ ತುಲೆ ಆಮೇಟ್ ಒಂಥರ ಬೇತನೆ ನೀಲಿ ನೀಲಿ ಮೋಡ ಆತನ ತುಲೆಗೆ ಜೋರು ಅರೆದುನಕ್ಕೆ ಉಂಡು ಬರ್ಸ ಅವು ಆ ಸೈಡ್ ಅರೆದುನಕ್ಕೆ ಉಂಡವೆ ಬರೋ ಅಂತ ದಾದಪಂಡ ಯಾನ್ ಬರ್ಸ ಬತ್ತು ನೀನು ಪನ್ಪುನಿ ಅತ್ತು ಇತ್ತೆ ಕಾಂಡೆ ಬೈಡ ಅಂಡ ಜೋಕುಲು ಪೋಪುನ ಪೊರ್ತುಡು ಆತ್ ಜೋರು ಬರ್ಸ ಆಪುಂಡತಿ ಇಂಚ ಪಗೆಲಿಡಿಯಲ ಒಂಜಿ ಅಂಚೆನೆ ಒಂಜಿ ನಾಲೈನ್ ಸರ್ತಿ ಬರ್ಸ ಬತ್ತುಂಡ ಒಂತಾಂಡಲ ನೀರು ಆವುಂದು ಇನಿತೆ ಯಾನ್ ಪೇಂಟೆಗ್ ಪೋನಾಗ ಸುದೆಟ್ ದಾಲ ನೀರಿಜ್ಜವೆ ಕಲ್ಲು ಪೂರ ತೋಜುಂಡು ಯಾನ್ ಎನ್ನಿನಿ ಕಾಂಡೆ ಪೂರ ನಮ್ನೆ ಅಬ ತರಡ್ ಬರ್ಸ ಬರ್ಪುನೆ ಇಂಚೆ ಇಡೀ ದಿನ ಬರ್ಸ ಬತ್ತುಂಡ ಒಂತೆ ನೀರಾಂಡಲ ಆಪುಂಡತೆ ಈ ಸರ್ತಿ ನಮ್ನೆ ಆದ್ ನನ ಬರ್ಪಿ ಸರ್ತಿ ಗುಂಡತೆ ಬಾರಿ ಬಂಗಾರ ಉಂಡು ಮಾತ್ರ ಎಂಚಿನ ಅಂದೇ ಪನಿಯಾರ ಆಪುಜಿ ತುಲೆ ಮೆಂತೆ ಸೊಪ್ಪುದೊಂಜಿ ಸುಕ್ಕ ರೆಡಿ ಆಂಡ್ ನಮ್ಮ ಬೆಯ್ಯರೆ ದೀನಾಗ ಬಿಸಲೆದ ಮುಟ್ಟೆ ಇತ್ತುಂಡು ಇತ್ತೆ ಆಜಿದ್ ತಿರ್ತು ಪೋತುಂಡು ಯಾವ ಕತ್ತಲೆಗ್ ಹೊರಕ್ ಬತ್ತುಂಡ ಯಾವ ತುಲೆ ಎನ್ನ ಮಗಲೆನ ಕಾರ್ದೆ ಗೆಜ್ಜೆ ನಿಕ್ಲೆ ತೋಜ್ಪದಿ ಜೊತೆ ಉಂದು ಪಂಡ ಪೊಸತ್ ದೆತ್ತಿನತ್ ಮಲೆಗ್ ಬಾಲೆ ತೊಟಿಲ್ ದಾನಿ ತಿಕ್ಕುದನ ಪಂಡ ಬೇರ್ನ ಅಕ್ಕ ಕೊರ್ತಿನ ಅಂದು ಮಲ್ಲ ಒಂದಿತ್ತುಂಡು ಅಂಚನೆನ್ ಎಲ್ಯ ಮನ್ಪದ್ ಇತ್ತೆ ನಮ ದೀತ ದೀದ್ ಒಂಜಿ ವಾರ ಆಂಡ್ ಎಂಕ ಅಂಚ ನಿಕಲ್ಡ ತೋಜ್ಪಾಯೆರೆ ನೆನಪಿಜ್ಜಂಡ್. ಅಂಚ ತೂಲೆಂದು ಇತ್ತೆ ಇಂಚಿನನೆ ಗೆಜ್ಜೆ ಬರ್ಪುನಿ ಅಂಚ ಇತ್ತೆ ಸದ್ಯಗ್ ದೀತಂದೇನು. ಅಂಚ ನಿಕ್ಲೆಗ್ ಇನಿತ ವಿಡಿಯೋ ಇಷ್ಟ ಉಂದೆನ್ವೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಿಕ್ಲ ಸಪೋರ್ಟ್ ಪೂರ ಇಂಚೆನೆ ಇಪ್ಪಡ್ ಪಂಡೊಂದು. ಎನ್ನ ಮಗಲ್. ಬಾಯ್ ಪಲ್ಲೆ.